ಗುಡ್ ಮಾರ್ನಿಂಗ್ ಗೈಸ್, ಎಂಚಲನ್ ಮಾತೆರ್ಲ? ಯಾನಕ್ಲ ಭರತ್ ಪೂಜಾರಿ ಬೈದ ಪೊಸ ವೇಡದೊಟ್ಟು. ಸೊ ಇನ್ನಿತ ವಿಷಯದಾದ ಪಂಡ, ಎಸ್, ಎಂಕುಲಿನಿ ಜೆಪ್ಪುನಗನೆ 3 ಗಂಟೆ ಆದಿತ್ತನ್. ಅಂಚ ಲಕ್ಕನಗ ಒಂಜಿ ಪತ್ತೊಂಜಿ ಪತ್ತೊಂಜರ ಆತನ್. ಕಾಂಡೆ ಲಕ್ಕನಗನೆ ಬರ್ಸ ಇತ್ತನ್. You were the one that I found. So ಎನ್ನದಿತ್ತೆ ಇನ್ನಿತ್ತ ದಿನ ಫುಲ್ ವೇಸ್ಟ್ ಆವು ಪಂದೆ. ಸೊ ಅಂಚ ಒಂಚೂರು ರೆಸ್ಟ್ ಮಲ್ತದು, ಮಧ್ಯಾಹ್ನ ವನಸ್ ಮಲ್ತ್ ಕುಡ ತೊಪ್ಪ ಬಲ್ಸೊಂತುಲಕ ತೋಜಿ. Calmed and close. ಬಯ್ಯಡಾನಗ ಬಲ್ಸೊಂತುಂಡು. ಅಪಗೆನ್ನಿ ಇನಿ ದೂರಂಡಲ್ ತಿರ್ಗರೆ ಪೋಯಿ ಪಂದೆ. ಸೊ ಒಂಜೊಂಜಿ ಚಾಪಲ್ದು ಪಿದಡ್ನಗ ಕುಡ ಬಲ್ಸ ಬತ್ತನ್. ಆಂಡ್ ಎಂಕ್ ದಾದ್ನ ಪಿದೈ ಪೋಡುಂದೆ ಮನಸಿತ್ತನ್. ಚೇಟಡ ಪಂಡೆ ಪೋಯಿ. ಅಪಗ ಆಯೆ ಪಂಡೆ ಗಾಡಿಡ್ ಪೋಯಿ. ಅಂಚ ಕುಲ್ ಸೀದ ಗಾಡಿಡ್ ಪಿದಡಿಯ. Let me go passing by. Let me go come back in time. Let me be who I am. Oh, true this time. Let me go passing by. Let me go come back in time. Walk in the dark, barefoot in the night. So ಎಂಕುಲು ಫೈನಲಿ ಬತ್ತ ಅರಿಕಲ್ ಬೀಚ್ಗೆ. ಸೊ ಮೂಲೊಂಜಿ ಬನ್ನಗನೆ ಎದುರು ಬ್ರಿಡ್ಜ್ ತೋಜುನ್. ಒಂದು ಸೌತ್ ಇಂಡಿಯಾಡೆ ಲಾಂಗೆಸ್ಟ್ ಬೋ ಸ್ಟ್ರಿಂಗ್ ಬ್ರಿಡ್ಜ್. ಸೊ ಒಂದು ಬೀಚ್ ಇಪ್ಪುನು ಕರುನಾಗಪಲ್ಲಿ ಕೊಲ್ಲಂಡ್. Down the way that I found. இந்த உலகம் நான் சுத்த வேண்டும். ಬೊಕ್ಕ ಮುಲ್ಪ ಸೀ ವಾಕುಂಡು. ಬಯ್ಯಡನಗ ಸುಮಾರು ಜನ ಬರೋದಿತ್ತೆರ್. ಒಂಜಿ ಎಡ್ಡೆತ್ತನ್ ಟೈಮ್ ಸ್ಪೆಂಡ್ ಮಲ್ಪರೆ. ಓಕೆ, ಚೂರ್ ಪೀಸ್ ಅದು. ಎಂಕುಲು ಕತ್ತಲಾನ ಮುಟ್ಟ ಅಲ್ಪನೆ ಚೂರು ಟೈಮ್ ಸ್ಪೆಂಡ್ ಮಲ್ತ, ಡ್ರೋನ್ ರಾಪ, ಚೂರು ಸಿನಿಮ್ಯಾಟಿಕ್ಸ್ ಗೆತ್ ತನ್ನ ಒಂಜಿ ಖುಷಿಯ. Let me go passing by. Let me go come back in time. Let me be who I am. Oh, true this time. Let me go passing by. Let me go come back in time. Walk in the dark, barefoot in the night. Okay Dude, ಇನ್ನಿತ video ಈತೆ. ಎನ್ನ ಚಾನಲ್ ನೇರ ಸಬ್ಸ್ಕ್ರೈಬ್ ಮಲ್ದಿಜ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ. ದಾಲ ಪನರ್ ಇತ್ತಂಡ ಕಮೆಂಟ್ ಮಲ್ಪ್ಲೆ. Peace out, bye.